ನಮಸ್ಕಾರ, count and cook ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೆಲ. ಎನಿತ ಅಟ್ಟಿಲ್ ಅರಿತ ಮಾಲ್ಪುರಿ ನೇಡ್ದುಂಬು ನಮ್ಮ ಮೈದಾದ ಮಾಲ್ಪುರಿ ಅಪ್ಲೋಡ್ ಮಲ್ತದಿತ್ತ. ಈ ರೆಸಿಪಿ ನಿಕ್ಲೆ ಅತ್ರಸದ ಲಕ್ಕ ತೋಜುಂಡಲ ಒಂದು ಅತ್ರಸತ್ ಅತ್ರಸದ ರೆಸಿಪಿ ನನ ದುಂಬು ನಮ್ಮ ಅಪ್ಲೋಡ್ ಮಲ್ಪುವ. ಸುರುಕಾದ ಒಂದು ಮಲ್ಪೆರೆ ಬೋಡುಪ್ಪುನ ಸಾಮಾನ್ಯನ ಬಗ್ಗೆ ನಮ್ಮ ತಿರಿಯಂಗ. ಮುಲ್ಪ ನಮ್ಮ 400 ಗ್ರಾಮ್ಸ್ ತಾತ್ ದೋಸೆದರಿ ದೆತ್ತೊಂದುಲ್ಲ. ನಮ ಇನಿ 170 ಗ್ರಾಮ್ಸ್ ತಾತ್ ಬೆಲ್ಲ ಗಲಸದ ನಿಕ್ಲು ನಿಕ್ಲಿನ ಚೀಪೆದ ಬಾಯಿ ರುಚಿತ ಪ್ರಕಾರ ಹೆಚ್ಚು ಕಡಿಮೆ ಮಲ್ಪೊಲಿ. ಒಂಜಿ ಎಲ್ಲಿ ಚಮಚಡ 10 ನಾತ್ ಏಲಕ್ಕಿದ ಪುಡಿ, ಉಪ್ಪು ರುಚಿಕ್ ತಕ್ಕ. ಮಾಲ್ಪುರಿ ಕಾಯವೆರೆ ಕಡಿಮೆ ಕಡಿಮೆ ಅರ್ಧ ಲೀಟರ್ ಆಣಲ ಸನ್ಫ್ಲವರ್ ಎಣ್ಣೆ ಬೋಡ ಆಪುಂಡು. ನಿಕ್ಲಿನ ಕಣ್ಣೆದುರು ತೂಕ ಮಾಲ್ಪುರಿ ಏತ್ ಒಯ್ತೊಂದುಂಡು ಮಾತ್ರ. ಸುರುಕಾದ ದೋಸೆದಾರಿನ 2 ತಾಸು ನನೆಪ್ಲೆ ನನೆಪ್ನೆಡ್ ದಾವರ ಕಡೆವರೆ ಬಾರಿ ಅನುಕೂಲ ಆಪುಂಡು. ಇತ್ತೊಂಜಿ ಬ್ಲೆಂಡರ್ ಜಾರ್ ದೇತೊನ್ಲೆ ಆಯ್ಟ್ ನನೆತ್ತದ ಅರ್ಥ ದೀತಿನ ಅಂಚಿತ್ತಿನ ದೋಸೆದಾರಿನ ಪಾಡಂ ಪೋಲೆ. ಬೆಲ್ಲ ನಿಕ್ಕಲು ಕಡೆವನಾಗ ಚೀಪ್ ಎತ್ತದು ಜಾಸ್ತಿ ಪಾಡ್ರೆ ಆಪುಂಡು. ಇತ್ತೆ ಏಲಕ್ಕಿದ ಪುಡಿ ಪಾಡ್ಲೆ. ಇತ್ತೆ ದೋಸೆದ ಬಂದ ಕಡೆವನಾಗ ಏತ್ ನೀರು ಪಾಡುವರ ಆತೇ ನೀರು ಪಾಡ್ದ ಈ ನಮನೆ ಸಣ್ಣ ಕಡೆಲೆ. ಇತ್ತೆ ಕಡೆ ದೀತಿನಂಚಿತ್ತಿನ ಬಂದನು ಒಂಜಿ ಬಾಜನೋಡು ದೆತ್ತೊಂದು ಆಯ್ಕೊಂತೆ ಉಪ್ಪಿರ್ಕ್ಲೆ ಅವೇನು ಲಾಯ್ಕ್ ಕಲಡಲೆ. ಇತ್ತೆ ಮಾಲ್ಪುರಿ ಕಾಯ ದುಂಬು ಬಂದನು ಇಂಚಿನೆ ಅರ್ಧ ಗಂಟೆ ದೀಲೆ. ಇತ್ತೆ ಮಾಲ್ಪುರಿ ಮಲ್ಪೊಡು ದುಂಬು ಎಣ್ಣೆನ 5 ನಿಮಿಷ ಹದ ತೂಟು ಕಾಯಲೆ. ಇತ್ತೆ ಕೈಲು ನಿಲ್ಕೆ ಬಂದನು ಎಣ್ಣೆಗೆ ಮೈಪ್ಲೆ ಇಂಚ ಮದ್ಯಡು ಮೈಪ್ಲೆ. ಇತ್ತೆ ಒಂಜಿ ಮರ್ಗಿಲ್ ಕಾಯ್ದ ಆಯ ಬಕ್ಕ ಸಟ್ಟಗಡು ಮಕ್ತ ಪಾಡ್ಲೆ. ಇತ್ತೆ ಮಾಲ್ಪುರಿ 2 ಮರ್ಗಿಡ್ಲ ಕಾಯ್ದ ಆಯ ಬಕ್ಕ ದೆಪ್ಪಲೆ ಲಾಯ್ಕ್ ಕಾಯ್ದ ಆಯ ಬಕ್ಕ ಮಾಲ್ಪುರಿ ಈ ನಮನೆ ತೋಜುಣುತ್ತಲೆ. ಮತ್ತೆ ಜಾಸ್ತಿ ಎಣ್ಣೆ ಇತ್ತಿನಲ್ಲ 2 ಸಟ್ಟಗಡು ಈ ನಮನಿ ಪುಂಟದ ಎಣ್ಣೆ ದೆಪ್ಪಲೆ. ಇಂಚಿನ ಕುಡಾರ ಬೆಚ್ಚೆ ಎಣ್ಣೆಗೆ ಬಂದನ ಮೈಪ್ಲೆ. ಅತ್ರಸ ಮಲ್ಪನ ಕ್ರಮಲ ಇಂಚೆನೆ ಆಂಡ ಅತ್ರಸ ಮಲ್ಪನ ಒಂತೆ ಬಂಗ ಒಂತೆ ಸಾಮಾನು ಜಾಸ್ತಿ. ಉದಾಹರಣೆಗೆ ಎಡ್ಮೆ ಬೊಕ್ಕ ಪರ್ಂದ್ ಆ ರೆಸಿಪಿಲ ನಮ್ಮ ಖಂಡಿತ ಮಲ್ಪುವ ಒಂತೆ ಸಮಯ ಕೊರ್ಲೆ ನಮಕ್. ಇತ್ತೆ ಜಾಸ್ತಿ ಎಣ್ಣೆನೆ ಇಂಚ ದೆತ್ತದ ಒಂದೇ ನಮನೆ ಒರಿದ್ನ ಬಂದಡ್ಲ ಮಾಲ್ಪುರಿ ಮಲ್ತೊಂಪೋಲೆ. ಹೇ ಅರಿತ ಮಾಲ್ಪುರಿ ತಯಾರಾತಂಡ. ಈ ರೆಸಿಪಿ ನಿಕ್ಲ ಇಲ್ಲಡೆ ಖಂಡಿತ ಟ್ರೈ ಮಲ್ಪ್ಲೆ. ಟ್ರೈ ಮಲ್ತದ ನಮಕ್ ತೆರಿಪಾಲೆ ಇಂಚ ಆತಂಡ ಪಂಡದ. ನೆಟ್ 100 ಗ್ರಾಮಗ್ ಸುಮಾರು 437 ಕಿಲೋ ಕ್ಯಾಲರೀಸ್ ಉಂಡು. ಅಂಚನೆ ಒಂಜಿ ಮಾಲ್ಪುರಿಡ್ ಸುಮಾರು 319 ಕಿಲೋ ಕ್ಯಾಲರೀಸ್ ಮುಟ ಉಂಡು. ಇಂಚಿನ ಕುಡಲಾತ ರೆಸಿಪಿ ಕುಲೆಗಾದ count and cook subscribe ಮಲ್ಪ್ಲೆ. Subscribe ಮಲ್ಪನಗ ಬರಿಟೆ ಇತ್ತಿನ ಅಂಚಿತ್ತಿನ ಗಂಟೆದ ಚಿಹ್ನೆನ ಒತ್ತೆರೆ ಮರೆಪಡೆ. ಅಪಗ ಏ ಪಲಪ ಸತ್ಯವೆನ್ ನಮ್ಮ ಅಪ್ಲೋಡ್ ಮಲ್ಪನಗ ನಿಕ್ಲೆ ಆಯ್ತ ವಿಷಯ ಸುರುಟೇ ತಿಕ್ಕೊಂಡು. ನಿಕ್ಲೆ ಇಷ್ಟ ಆಯ್ನಲ್ಲ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಅಂಚಿನ ದೋಸ್ತಿ ಆಡ್ಲೆಡೆ ಶಾಲ ಮಲ್ಪ್ಲೆ.